ಹಾಯ್ ಹಲೋ ನಮಸ್ಕಾರ ಮಾಂತಿರಿಗ್ಲ ಯಾನೇನಿ ಚಿಕನ್ ಮೊಮೋಸ್ ಮಂತೊಂದುಲೆ ಈ ಒಂಜಿ ಮೊಮೋಸ್ನು ನಮ್ಮ ಜಿಂಜೆನೆ ಹೆಲ್ದಿ ಅದ ಈಸಿ ಅದ ಮಂತೊಂದುಲೆ ನೆನ್ನೊಟ್ಟಿಗೆ ಯಾನು ಚಿಕನ್ ಮೊಮೋಸ್ ಬೊಡಿತಿನಂಚಿನ ಸಾಸನ್ನ ರೆಡಿ ಮಂತೊಂದೆ ಬಲೆ ನೆನೆ ಎಂಚಿ ಪಂಪನೆಂದು ತೂಕ ಐಡ್ದು ಮುನಿಗಿಲ್ದಾನೆ ನೆಗ್ಲಿನ ಚಾನಲ್ ಸಬ್ಸ್ಕ್ರೈಬ್ ಮಂತ ಜರ್ನು ಬಂಡ ಇತ್ತೇನೆ ನೆಗ್ಲಿ ಸಬ್ಸ್ಕ್ರೈಬ್ ಮಂತೊಂತೂಲೆ ಎರ್ಕುಡಿತಿನ ಬೆಲ್ ಐಕನ್ಲ ಪ್ರೆಸ್ ಮಂತೊಂದೆ ಬಲೆ ನೆನೆ ಎಂಚಿ ಪಂಪನೆಂದು ತೂಕ ಯಾನ್ ಮೂಲು ಫಸ್ಟ್ಗೆ ಒಂಜಿ ಮೊಟ್ಟೆಗೋಸ್ ತೊಂದೆ ಒಂಜಿ ಎಲ್ಲಿಯ ಸೈಜ್ ತೊದ್ದಿತ್ತು ಅಂದ್ರೆ ಅಪ್ಪಗಂಡ ನಮ್ಮ ಕತ್ತಲಿ ಈ ಥರ ಹಿರೆ ತಿಕ್ಕೊಂಡು ಈ ಥರ ತಿಕ್ಕೊಂಡತ್ತೆ ಹಿಡ್ದದ್ದು ನಮಕ್ ರೆಟ್ ಮೊಮೋಸ್ ಈಸಿ ಆದ ಮಂತನಲ್ಲಿ ಏನು ಪೂರೇನು ಬುಡ್ಪದು ಈ ಥರದ್ದು ಇಡೊಂದೆ ಎಲ್ಲಿಯ ಮೊಟ್ಟೆಗೋಸನ್ನು ಈ ಥರ ಕ್ಲೀನ್ ಅದೈನ ಪರಿಪಿರ ಬಲ್ಲಿ ಓರ್ಲ ನೀಟದು ದಿತ್ತು ನೋಡು ಬೊಕ್ಕೆ ಏನು ಮೂಲು ಒಂಜಿ ಬಾಂಡಿಗೆ ನೀರು ಬೆಚ್ಚಮಂತದ್ದು ಇಡೊಂದೆ ಪುರ್ಲು ಬೆಚ್ಚ ಆವಾಡು ಬೆಚ್ಚ ಏನು ಹಿಡಿದ್ಬೇಕ ಈ ಬುಡ್ಪದು ದಿನಂಚಿನ ಮೊಟ್ಟೆಗೋಸು ಉಂಡೈತಿ ಐನ ನಮ್ಮ ನೆನ್ನೊಳಗೆ ಪಾಡೋ ನೋಡು ಪಾಡೊಂದು ಪುರ್ಲುಡೆ ಕೊದಿಪೋಡು ಒಂದು ಮೊಟ್ಟೆಗೋಸ್ ತೈರೆ ಪೂರ ಪುರ್ಲು ಸಾಫ್ಟ್ ಆವಡು ಹತ್ತನೆಟ್ಟಿಗೆ ನಮ್ಮನೇನು ಪುರ್ಲು ಬೆಚ್ಚ ಮಂತೊನ್ಗ ಅಂದ್ರೆ ನಮ್ಮ ಇಂಚೆ ಮಾಡಿತ್ತಲ್ಲ ಪರಿಪೇರ ಬಲ್ಲಿ ಆ ಥರ ಬೈತೊಂಡು ಎತ್ತಾರು ಇತ್ತೇಂದು ಪೂರ ಪುರ್ಲು ಬೇಯ್ತದಂತಲೇ ಬೇಯ್ತದ ಏನು ಹಿಡಿದ್ಬೇಕ ನಮ್ಮನೇನು ನೆನೆ ನೀರು ದಾಲ ಬುಡ್ಚೆ ನಾವಕ್ಕೆ ಈ ಥರ ಪುರ್ಲು ಅರಿತದು ನಮ್ಮದು ಎತ್ತೊನ್ಗ ಒಂದು ಪೂರ್ತಿ ಅದೈತೆ ಚೌಳಿ ಅವಡು ಹತ್ತನೆಟ್ಟಿಗೂ ನಮ್ಮ ಮೂಲು ಚಿಕನ್ ಒಂಜಿ 1/4 kg ದತ್ತ ಚಿಕನ್ ದೈತೊಂದೆ ಚಿಕನ್ ದೈತೊಂದು ಐನ ಮಿಕ್ಸಿಗೆ ಪಾಡ್ದು ಈ ಥರ ಗ್ರೈಂಡ್ ಮಂತ ದೈತೊಂದೆ ಪೂರ್ತಿ ಅದೊಂದು ಸಾಫ್ಟ್ ಆತಂಡ್ರೆ ತಿಳಿತ ಆ ಥರ ಆತಂಡ್ರೆ ಐನ್ ಹಿಡ್ದು ಬುಕ್ಕ ಯಾನ್ನಕ್ಕೆ ಶುಂಠಿಲ್ಲ ಬುಕ್ಕ ಬೆಳ್ಳುಳ್ಳಿ ಇಲ್ಲ ಇಲ್ಲಿ ಅದು ಕಟ್ ಮಂತ ಪಾಡೊಂದೆ ನಿನ್ನೆ ಒಟ್ಟಿಗೇನೆ ಯಾನು ಕಾಯಿ ಮುಂಚೆ ಇಲ್ಲ ಎಲ್ಲಿ ಪೊಡಿ ಪೊಡಿ ಅದು ಕಟ್ ಮಂತಂದು ಪಾಡೊಂದೆ ಒಂಜಿ ನೀರುಳ್ಳಿ ಇಲ್ಲ ಪಾಡೊಂದೆ ಇಲ್ಲ ನೀರುಳ್ಳಿ ಇಲ್ಲತ್ತೆ ಪೊಡಿ ಪೊಡಿ ಅದು ಕಟ್ ಮಂತ ನೋಡು ಕ್ಯಾರೆಟ್ ಒಂಜಿ ಕ್ಯಾರೆಟ್ನಾತೆ ಪುಡಿ ಪುಡಿ ಅದು ಕಟ್ ಮಂತಂದು ಹೈಲ ಮೂಲ ಪಾಡೊಂದೆ ಎಣ್ಣೆ ಒಟ್ಟಿಗೆ ರುಚಿಗೆ ಏತ್ಬೋಡು ಹಾತು ಉಪ್ಪುಲ ಪಾಡೊಂಗ ನಿಗ್ಲು ತೂವೊಂದು ಖಾರಗ ನಿಗ್ಲಿಗೆ ಏತ್ಬೋಡು ಹಾತು ನಿಗ್ಲು ಮುಂಚಿನ ಮೂಲ ಪಾಡೊಂಡ ಏತಾರು ನೆನ್ನೊಟ್ಟಿಗೆ ಒಂಚೂರು ಮಂಜದ ಪುಡಿ ಎಲ್ಲ ಪಾಡೊಂದೆ ಮೂಲಿಯನ ನೆನ್ನೆ ಒಟ್ಟಿಗೆ ಚೂರು ಗರಂ ಮಸಾಲೆ ಎಲ್ಲ ಪಾಡೊಂದೆ ಪೆಪ್ಪರ್ ಪೌಡರ್ ಚಿಕನ್ ಮಸಾಲೆ ಐನ್ಲ ಪಾಡೊಂದೆ ಕೊತ್ತಂಬರಿ ಸೊಪ್ಪು ಒಂಜಿ ಪನೀತ್ ಪಾಡೊಂದೆ ಎಣ್ಣೆ ಒಟ್ಟಿಗೆನೇ ಏನು ಕ್ಯಾಪ್ಸಿಕಮ್ ಉಂಡತ್ತೆ ಐನ್ಲ ಪುಡಿ ಪುಡಿಯಾದ ಕಟ್ ಮಾಡ್ತದೆ ಪಾಡೊಂದೆ ಹಿಡಿದಕ್ಕೆ ಪುರ್ಲುಡೆನೇನು ಮಿಕ್ಸ್ ಮಾಡ್ತಾವ ನೋಡು ನಮ್ಮ ತಿಳಿಯನ್ನ ಈ ಥರನೇನು ಪುರ್ಲು ಮಿಕ್ಸ್ ಮಾಡ್ತೊಂಡ್ರೆ ಮಿಕ್ಸ್ ಮಾಡ್ತದೆ ರೆಡಿ ಮಾಡ್ತದೆ ಇಡೊಂದೆ ಇಂದಿತ್ತೆ ರೆಡಿ ಆತನ್ರಿ ಐನ್ ಹಿಡಿದ್ಬೇಕ ನಮ್ಮ ಫಸ್ಟೇ ನಮ್ಮ ಬೆಪ್ಪದು ದಿಡ್ನಂಚಿನ ಮೊಟ್ಟೆಗೋಸು ಉಂಡತಿ ಐನ ನಮ್ಮ ತೆತ್ತವನಗ ಅದು ಪೂರ್ತಿ ಅದು ಚೌಳಿ ಆತಂದ್ರೆ ಚೌಳಿ ಐನ ಹಿಡಿದ್ಬೇಕ ಮೊಟ್ಟೆಗೋಸು ಈ ಥರ ಚೂರು ಗಂಟದೆಲ್ಲಕಿನ ಬರ್ಪುಂಡತಿ ಉದ್ದವು ಐನ ನಮ್ಮ ಒಂಜಿ ಪನೆ ಈ ಥರ ಕಟ್ ಮಾಡ್ತನ್ಗ ಲತ್ತಾಂಡ ನಮಕ್ ಈತ್ಗ ತಪ್ಪಡೆ ಬರ್ಪುಜವು ತೆಲುಗು ಪುಡೆ ಬರ್ಪುಂಡು ಮಡಿಪಿರ ನಮಕ್ ಈಸಿ ಹಾಕೊಂಡು ಇದು ದಪ್ಪ ಇತ್ತಿನ ಹಿಡ್ದು ಏನು ಪನೀತೆಯನ್ನು ಕಟ್ ಮಂತದಿತ್ತಂದೆ ತುಲಿಂದು ನಮ್ಮ ಎಂಚ ಬೋಡ್ಲ ನಮ್ಮನೇನು ಮುದ್ದೆ ಮಂತಲ್ಲ ಒಂದು ಪರಿಪೂಜಿ ಹಿಡ್ದದ್ದು ನಮಗೊಂದು ರೋಲ್ ಮನ್ಪನಾಗ ಈಸಿ ಹಾಕೊಂಡು ತುಲೆ ಏನ ಎಂಚ ಪ್ರೆಸ್ ಮಂತಲ್ಲ ಒಂದು ಪರಿದು ಒಪ್ಪುಜಿ ತುಲೆ ದಾಂದಣ ನಮ್ಮನೇನು ಬೈಪಾನ್ ಹಿಡ್ದದು ಒಂದು ಪನೀತ್ ಬೈಪಾನ್ ಬತ್ತೆ ಹಿಡ್ದದು ಒಂದು ಈಸಿ ಅದು ನಮಕ್ ಮಂತನಲ್ಲಿ ಬುಕ್ ಏನೋ ಮೂಲ ರೆಡಿ ಮಂತದ್ದು ನಂಚಿನ ಸ್ಟಫಿಂಗ್ ಉಂಡತ್ತೆ ಐನ ನೆನ್ನೋಳ ಇದು ಇಡೋನ್ಗ ಒಂಜೊಂಜಿ ಸ್ಪೂನ್ ದಾತದ್ದು ಇಡೋನ್ಗ ಹಿಡ್ದಕ್ಕೆ ನಮ್ಮ ಟೈಟ್ ಅದು ಈ ಥರ ಮಾಡ್ತೇವೆ ನೋಡು ಈ ಥರ ಇದಕ್ಕೆ ಏನು ಮಾತೆ ಎಲ್ಲ ರೆಡಿ ಮಂತದ್ದು ಇಡೋಣ್ಬೆ ನಮ್ಮ ಏಪೊಲ ಬೇತೆ ಒಂಜಿ ದೈತಾಡಂಜಿ ಮೈದಾ ಪೊಡಿಯೋ ಗೋಧಿ ಪೊಡಿಯೋ ದೈತನ ಪಾಡ್ದು ನಮ್ಮ ಈ ಥರ ಮೊಮೋಸ್ ಮಂತೊನ್ ಬತ್ತೆ ಇಂದು ಚೂರು ಡಿಫ್ರೆಂಟ್ ಅದು ನಮ್ಮ ಈ ಥರ ಮಂತವನಲ್ಲಿ ಒಂಜಿ ಮೈದಾ ಪೊಡಿ ಆವಡು ಗೋಧಿ ಪೊಡಿ ಆವಡು ದಾಲ ನಮ್ಮ ನೆಕ್ಕ ಸೇರ್ಸವಂದೆ ಬಜ್ಜಿ ನಮ್ಮ ಹೊಟ್ಟೆಗೋಸುಡೆ ನಮ್ಮ ನೆನ್ನೆ ಮಂತವನಲ್ಲಿ ತಿಲೇನು ಪೂರ್ತಿ ಅದು ನೆನ್ನೆ ಪ್ಯಾಕ್ ಮಂತೊಂದೆ ಈ ಥರ ಮಂತೊಂಡೆ ಏತಾರು ಇತ್ತೆ ನಮ್ಮದು ಆಯ್ತು ಮನ್ಪೊಡು ನೆಕ್ಸ್ಟ್ ತೊಕ್ಕ ಇತ್ತೆ ಪೂರ ರೆಡಿ ಆತಂದ್ರೆ ಯಾನ ಒಂಜಿ ಇಡ್ಲಿ ಪಾತ್ರನು ನೀರನ್ನು ಬೆಚ್ಚದ ಎರೆದು ಇಡದೆ ಇತ್ತೆ ನಮ್ಮ ಈ ಒಂಜಿ ಮೊಮೋಸನ್ನು ಬೇಯ್ಪಾವು ನೋಡತ್ತೆ ಹಿಡ್ದು ಎಣ್ಣೆಣ್ಣೆ ಹಬೆಟ್ಟು ಬೇಯ್ಪಾವನ್ನ ಇಡ್ಲಿ ಪಾತ್ರದ ಮಿತ್ತು ಈ ಪಾತ್ರೆಯನ್ನು ಬಟ್ಟನ ಸಮೇತ ಅದು ಹಿಡ್ದು ಮುಚ್ಚಳ ಮುಚ್ಚಿದು ನೆನ್ನೆ ನಮ್ಮ ಪುರ್ಲೋಡೆ ಬೇಯ್ಪನ್ಗ ಒಂಜಿ 20 ನಿಮಿಷ ನಿಗ್ಲು ಬೇಯ್ಪಾಂಡ ಹೇಳ್ತಾರೋ ಪುರ್ಲೋಡೆಂದು ಹಬೆಟ್ಟು ಬೇಯ್ಪುಂಡು ಇತ್ತೆ ತೂಲೆ ಒಂಜಿ 20 ನಿಮಿಷ ಆತಂದ್ರೆ ಹಾಯ್ನ ಹಿಡ್ದಕ್ಕೆ ಇಡ್ಡೆ ಪುರ್ಲು ಒಂದು ಬೇಯ್ತದಂಡು ಇತ್ತೆಂದು ಚೌಳಿ ಆವಡು ನೆನ್ನೆ ನಮ್ಮದು ಇದ್ದದ್ದು ಸೈಡ್ಗೆ ತಿಡೋನ್ಗ ಅತ್ತೆಟೆಗೂ ನೆಕ್ಕೊಂಜಿ ಸಾಸನ್ನ ನಮ್ಮ ರೆಡಿ ಮಾಡ್ತಾವ ನೋಡು ಇತ್ತೆ ಯಾನ ಮೂಲು ಒಂಜಿ ಮೂಜಿ ಟೊಮೆಟೊಲ ಒಂಜಿ 7 ಎಣ್ಮ ಬೆಳ್ಳುಳ್ಳಿ ದೆತ್ತೊಂದೆ ಖಾರ ನಿಗ್ಲಿಗೆ ಏತ್ಬೋಡು ಹಾತು ಉಣುಗನ ಮುಂಚಿನ ದೆತ್ತೊಂದು ಚೂರು ನೀರು ಪಾಡ್ದು ನಾನು ನೆನ್ನೆ ನಮ್ಮ ಬೇಯ್ಪದು ದೆತ್ತ ನೋಡು
ಟೊಮೆಟೊ ಬೈತೊಂದು ಇತ್ತಿಲೇಕನೆ ಅಯ್ನ ಚೋಲಿ ಪೂರ ಸಪ್ರೇಟ್ ಅದು ಬರ್ಪುಂಡುತ್ತುಲೆ ಅಯ್ನ ನಮ್ಮದು ಎತ್ತದು ಸಪ್ರೇಟ್ ಅದು ಇಟ್ಟರೋಡು ಇತ್ತೆಂದು ಬೈತದನ ನೆನ್ನೆ ಪೂರದ ಎತ್ತದು ಸಪ್ರೇಟಾಗಿ ದಿಡೋನ್ಗ ಒಂದು ಚೌಳಿ ಅರ್ಥ ಹಿಡ್ದು ಬುಕ್ಕ ನಿನ್ನ ಮೇಲ್ಡಿತ್ತಿನ ಚೋಲಿ ಉಂಡತ್ತೆ ಹೈಂದ ಎತ್ತೋನ್ಗ ದೆತ್ತದು ಟೊಮೆಟೊನು ಈ ಥರ ಕಟ್ ಮಾಡ್ತಾ ನೋಡು ಕಾರೋಗಿ ಏನೋ ಒಂದು ಐನು ಮುಂಚಿ ಪಾಡೊಂದೆ ಕಲರ್ಗಳು ಹಾಕೊಂಡು ಹಿಡ್ದದು ಈ ಥರ ಮಲ್ಲ ಮಂಚಿಂದ ಎತ್ತೊಂದೇನ ಇದು ಪೂರ ಪೊರ್ಲು ಚೌಳಿ ಐನು ಹಿಡ್ದು ಬುಕ್ಕ ಒಂಜಿ ಮಿಕ್ಸಿ ಜಾರ್ಗೆ ಪಾಡೊಂದೆ ನೆನ್ನೆ ನಮ್ಮ ನೀಟದು ಕಡೆವು ನೋಡು ಇತ್ತಿತ್ತಲೆ ನೆನ್ನೆ ಪೂರ ಗ್ರೈಂಡ್ ಮಂತೊಂದು ಆತಂಡು ಈ ಥರ ಗ್ರೈಂಡ್ ಮಂತೊಂದೆ ಇತ್ತನೆ ಕೊಂಚ ಉಗ್ರಣೆ ಕೊರ್ಕನಮ್ಮ ಒಂಜಿ ಬಾಂಡ್ಲಿ ತಿಡೊಂದೆ ಹೈಕಿಯನ್ನು ಒಂಜಿ ಚಮಚದಾತು ಎಣ್ಣೆ ಪಾಡೊಂದೆ ಎಣ್ಣೆ ಪೊರ್ಲು ಬೆಚ್ಚ ಏನು ಹಿಡ್ದಬೇಕ ನೆಕ್ ಒಂಜಿ ಮೂಜಿ ಎಸಳದಾತ ಬೆಳ್ಳುಳ್ಳಿನಿ ಎಲ್ಲೆಲ್ಲಿ ಅದು ಕಟ್ ಮಂತದ್ದು ಈ ಎಣ್ಣೆಡೆ ಈ ಬೆಳ್ಳುಳ್ಳಿನ ಫ್ರೈ ಮಂತೊಂದು ಆಯ್ನ ಹಿಡ್ದು ಬುಕ್ಕ ನಮ್ಮದು ಆಯ್ತದ ಕಡೆದು ಹಿಡಿದೈತೆ ಟೊಮೆಟೊ ಪೇಸ್ಟ್ ಐನ ನೆಕ್ ಪಾಡೋನ್ಗ ಪಾಡೊಂದು ಆಯ್ನ ಹಿಡ್ದಕ್ಕೆ ಪೊರ್ಲುಡ್ರಿ ನೆನ್ನೆ ಫ್ರೈ ಮಂತ ನೋಡು ಫ್ರೈ ಮಂತೊಂದು ಆಯ್ನ ಹಿಡ್ದು ಬುಕ್ಕ ನೆಕ್ಕಿಯನ್ನು ಒಂಜಿ ಚಮಚದಾತು ಟೊಮೆಟೊ ಸಾಸ್ ಅಲ್ಲ ಒಂಜಿ ಚಮಚದಾತು ಸೋಯಾ ಸಾಸಲ್ಲ ನೆಕ್ ಪಾಡೊಂದು ಹೊರ ಪುರ್ಲು ನಮ್ಮನೆಯನ್ನು ಮಿಕ್ಸ್ ಮಂತ ನೋಡು ಮಿಕ್ಸ್ ಮಂತೊಂದು ಆಯ್ನ ಹಿಡ್ದು ಬುಕ್ಕ ನೆಕ್ಕಿಯನ್ನು ವಿನಿಗರ್ ಉಂಡತ್ತೆ ಅವು ಒಂಜಿ ಪನೀತ್ ಪಾಡೊಂದೆ ಅಂದರೆ ಒಂಜಿ ಕಾಲು ಚಮಚದಾತು ಪಾಡೊಂದೆ ರುಚಿಗೆ ಎತ್ತು ಬೋಡು ಆತು ಪುರ್ಲ ಪಾಡೋನ್ಗ ನೆಕ್ಸ್ಟ್ ಏನು ನೆನ್ನೆ ಪುರ್ಲು ಮಿಕ್ಸ್ ಮಂತೊಂದುಳೆ ಈ ಥರ ಪುರ್ಲೋಡೆ ನೆನ್ನೆ ಮಿಕ್ಸ್ ಮಂತ ನೋಡು ಸೂನು ಎಲ್ಲೇದಿಡೊಂದು ನೆಗ್ಲಿನೆನ್ನು ಫ್ರೈ ಮಂತ ನೋಡು ಒಂಜಿ ಪನೀತ್ ಸಕ್ಕರೆ ಎಲ್ಲ ಪಾಡೊಂದೆ ಒಂಜಿ ಕಾಲು ಚಮಚದತ್ತು ಸಕ್ಕರೆ ಪಾಡೊಂದೆ ಯಾನ ಮೂಲ ಸಾಸು ಕಡಿಮೆ ಮಂತ ಹಿಡ್ದದು ಕ್ವಾಂಟಿಟಿ ಮೂಲ ಪೂರ ಕಡಿಮೆನೆ ತೋರಿಸ್ಕೊಂಡುಲೆ ತೂಲೆ ಪೂರ ಆಯ್ನ ಹಿಡ್ದು ಬುಕ್ಕ ಈ ಥರ ಆತನ ತೂಲೆ ಸಾಸು ಮೂಲ ರೆಡಿ ಆತಂದು ಇಲ್ಲಲ್ಲೇ ನಮ್ಮ ಈಸಿ ಅದು ಈ ಥರ ಸಾಸನ್ನು ರೆಡಿ ಮಂತಂದೇನೆ ಇತ್ತೆ ಮೂಲು ಬೆಚ್ಚ ಆಯ್ನ ಹಂಚಿನ ಸಮೋಸಾಲ ಮೂಲ ರೆಡಿ ಉಂಡು ಎಂಜನೆ ಈಸಿ ಅದು ಟೇಸ್ಟಿ ಅದು ಹೆಲ್ದಿ ಅದು ಈ ಥರ ಒಂಜಿ ಸಮೋಸನು ನೆಗ್ಲ ಇಲ್ಲ ಟ್ರೈ ಮನ್ಪಲೆ ಒಂದು ಲೆಕ್ಕನೆ ಏನು ಹೊಸ ವೀಡಿಯೋದೊಟ್ಟಿಗೆ ನಾನಂಜಿ ವೀಡಿಯೋದೊಟ್ಟಿಗೆ ನೆಗ್ಲ ಇತ್ತಕ್ಕೆ ಬೈ ಅತ್ತೆಟಗು ಮಾಂತಿರಗ್ಲ ಬಾಯ್.